ಕಾರ್ಯಕ್ರಮ ಗೌಜಿ ಗಮ್ಮತ್ ನಮ್ಮ ಮಾತೆಲ್ಲ ಸೇರಿದ ಬಂದಲ ನಿಖಿಲೆ ಕುಶಲ್ಗೋಸ್ಕರ ಒಂದು 4 ಪ್ರಶ್ನೆ ನಿಖಿಲ್ ಮುದ್ದಿತ ನಿಖಿಲೆ ಕೇವಲ 30 ಸೆಕೆಂಡ್ ಟೈಮಿಂಗ್ ಐದು ಬಂದು ನಿಖಿಲೆ ವೇದಿಕೆ ಹೊರಡು ನಿಖಿಲೆ ಸೂಕ್ತವಾದ ಬಹುಮಾನ ಉಂಟು ಸುರತ ಪ್ರಶ್ನೆ ಕೇಳುತ್ತೆ ಭಾರತ ದೇಶವು ಕಮ್ಮಿ ಜನಸಂಖ್ಯೆ ಇತ್ತಿನ ರಾಜ್ಯ ಕುಡಾರ್ ಬಂಪೆ ಭಾರತ ದೇಶವು ಕಮ್ಮಿ ಜನಸಂಖ್ಯೆ ಇತ್ತಿನ ರಾಜ್ಯ ನಿಖಿಲ್ನ ಟೈಮ್ ಇತ್ತೆ ಶುರು ಕೇವಲ 30 ಸೆಕೆಂಡ್ ಕಾಲ ಅವಕಾಶ ಎರಡನೇ ಪ್ರಶ್ನೆ ನಮ್ಮ ದೇಶದ ಸುರೂತ ಪ್ರಧಾನಮಂತ್ರಿ ಒರ್ತಿ ಪೊಂಜು ಅವರಿಗೆ ಗೊತ್ತುಂಡು ಏರ್ಪಂಡು ಇಂದಿರಾ ಗಾಂಧಿ ಏತ್ ವರ್ಷ ಏತ್ ದಿನ ಪ್ರಧಾನಮಂತ್ರಿ ಆದ ಇದ್ದೇರು ನಮ್ಮ ದೇಶದ ಸುರೂತ ಪ್ರಧಾನಮಂತ್ರಿ ಇಂದಿರಾ ಗಾಂಧಿ ಆರು ಏತ್ ವರ್ಷ ಏತ್ ದಿನ ಪ್ರಧಾನಮಂತ್ರಿ ಆದ ಇದ್ದೇರು ನಿಗಲೆ 1 ನಿಮಿಷದ ಕಾಲ ಅವಕಾಶ ಯಾರೇ ನೀನು ಚೆಲುವೆ ನಿನ್ನಷ್ಟಕ್ಕೆ ನೀನೇ ಯಾಕೆ ನಗುವೆ ನಿನ್ನಷ್ಟಕ್ಕೆ ನೀನೇ ಯಾಕೆ ನಗುವೆ ಯಾರೇ ನೀನು ಚೆಲುವೆ ನಿನ್ನಷ್ಟಕ್ಕೆ ನೀನೇ ಯಾಕೆ ನಗುವೆ ನಿನ್ನಷ್ಟಕ್ಕೆ ನೀನೇ ಯಾಕೆ ನಗುವೆ ನಮ್ಮೂರಿನ ದಿಬ್ಬದಲ್ಲಿ ಬಂಗದ ಕಿಲಿ ಬಣ್ಣದ ಸೂರ್ಯನ ನೋಡಲು ಕಾಯುತ್ತಿದೆ ಎಲ್ಲಿಂದಾರು ನೀನು ಬಂದೆ ಸೂರ್ಯನ ಮರೆ ಮಾಡಿ ನಿಂದೆ ಎಲ್ಲಿಂದಾರು ನೀನು ಬಂದೆ ಸೂರ್ಯನ ಮರೆ ಮಾಡಿ ನಿಂದೆ ದಾಳಿಂಬೆ ಅನ್ನಂತೆ ನೀನು ನಗು ಚೆಲ್ಲಿದ ಕಾರಣವೇನು ಇನ್ನೊಮ್ಮೆ ನಕ್ಕರೆ ನೀನು ಆ ಸೂರ್ಯನ ನಾಚಿಕೊಂಡಾನು ಯಾರೇ ನಿನ್ನಷ್ಟಕ್ಕೆ ನೀನೇ ಯಾಕೆ ನಗುವೆ ಯಾರೇ ನೀನು ಚೆಲುವೆ ನಿನ್ನಷ್ಟಕ್ಕೆ ನೀನೇ ಯಾಕೆ ನಗುವೆ ಯಾರೇ ನೀನು ಚೆಲುವೆ ತಿಂಗಳ ಬೆಳಕಿನಲ್ಲಿ ಬೆಳದಿಂಗಳ ಬೆಳಕಿನಲ್ಲಿ ಚಂದ್ರನ ಮೇಲೆಂದು ಕಾವಿರುವ ಕಟ್ಟಲು ಏಕಾಂತದಲ್ಲಿದೆ ಚಂದ್ರನ ಮೇಲೆಂದು ಕಾವಿರುವ ಕಟ್ಟಲು ಏಕಾಂತದಲ್ಲಿದೆ ಮೇಲೆ ನೋಡಿದರು ಅಲ್ಲಿ ಚಂದ್ರನ ವಾಣಿನಲ್ಲಿ ಮೇಲೆ ನೋಡಿದರೆ ಅಲ್ಲಿ
ನನ್ನ ಕಾವ್ಯದಲ್ಲಿ ಯಾರೇ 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 ನಿನ್ನಷ್ಟಕ್ಕೆ ನೀನೆಯಾಗಿ ನಗುವೆ ಯಾರೇ ನೀನು ಚೆಲುವೆ ನಿನ್ನಷ್ಟಕ್ಕೆ ನೀನೆಯಾಗಿ ನಗುವೆ ಯಾರೇ ನೀನು ಚೆಲುವೆ. ಥ್ಯಾಂಕ್ ಯು. ಇತ್ತ ಒಂದು 20 ನಿಮಿಷದ ಸ್ಕಿಟ್ ನಡಕೊಂಡು ಏರಾದಿ ಸ್ಕಿಟ್ದ ಪಾತ್ರ ವರ್ಗ ರವಿಚಂದ್ರ ರವಿಕಿನ್ಯ ಬ್ರೋಕರ್ ಭಾಸ್ಕರ್ ಹೇಮಾವತಿ ಬಟ್ಟೆರ್ಕ ಸುಶೀಲಾದಿ ಬಬಿತಾ ಬಟ್ಟೆರ್ಕ ಮೀನಣ್ಣ ಪಾತ್ರಡು ಗಾಯತ್ರಿ ಬಟ್ಟೆರ್ಕ ಇತ್ತೆ ದುಂಬು ಏರಾದಿ हेलो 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 ये तो समय आडवर इल्लो वाइस ಗೆ ನಂದೆ ಏ आपको ದಿಂಚಿ ಗೆ ಒಂದಿಲ್ಲ ಮರ ನಂಬರ್ ಕೊರ್ಲಿ ಈತ್ ಲೇಟ ಕೊರಿಯಲ್ಲ ಅಲ್ಲಿ ಏ ಅಣ್ಣಂಜಿ ಫೋನ್ ಮಾಡ್ತಾರತ ಅವನ್ ಬುಕ ಪಲ್ಲೆ ದಾದ ಬನ್ನಿ ಪೂರ ಇದೆ ಬನ್ನು ದಾದ ಪಲ್ಲೆ मेरी डीपीड दान इरनो फोटो पाड़ दिया यार व्हाट्सएप ला डीपीड ला फोटो पाडु जी दानी जाइगे पक्कड़ी डीपीड फोटो पाडु जावने ला बीपी रೈಸ್ ಮಾಡ್ಕೊಂಡು ಇಂದು ಒಂದಿ ಪಕ್ಕಡದ बीपी ರೈಸ್ ಮಾಡ್ಕೊಂಡೆ ಅದೇ यार फेसबुक ಡಿರ್ನ ಫೋಟೋ ತುಯಿ ಅಂದೆ ಎಂಚದೋ ಜುಲಿ ಎಂಚಿನೆ ಸೇಮ್ ಸುದೀಪೆ ಈತ ಮುಟ್ಟ ಏನಂತ ಬಂತಿದ್ದೀರ ಮಾರ ಅಂದಿ ಸೇಮ್ ಸುದೀಪೆ ಅಂದೆ ನನ್ನ ದೋಸ್ತಿನಗಲ್ಲ ಬಂದ್ಕೊಡಿ ಈ ಸುದೀಪ್ ಲಗಾನೆ ತೋಜು ಅವನದು ಯಾನೈಕೆ ಡಿಪಿ ಡೋಲ್ ಫೋಟೋ ಡಿಸೈನ್ ಬೇರೆ ಆಕ್ಷನ್ ಬಂತದೇನು ಫೋಟೋ ಮಾಡಿ ಬಕಲ ಡಿಪಿ ಅಂದಿ ಹಾ ಬಕ್ಕ ಬಲ್ಲೆ ಪಲ್ಲೆ ಇರಿ ಇಜ್ಜಿಯ ಬಂತು ಹೌದಂದ್ರೆ ಈರದಾನೆ ಕಾಲ್ ದೆಪ್ಪುನಗ ಲೇಟ್ ಕಾಲ್ ದೆಪ್ಪೆರೆ ಹಾ ಲೇಟಿ ದಾಯಿಗಿ ದಾಯ ಪಂಡ ಹಾ ಪಲ್ಲೆ ಅಂತ ದಾಯ ಪಂಡ ಪಲ್ಲೆ ಇದು என்ன बीपी ರೇಸನ್ ಪೊರಾಂದು ಕಂಡಲಿ ಬೇರೆಗೆ ಪೋನಗ ಲೇಟಿ ಕಂಡನಿಯಾ దాదాది నో వాయిస్ ఉన్నది అవు కోగిలిని ಮತ್ತೆ ಆಡಿತು ಕೋಗಿಲೆ ఉన్నది ಅಂಚೆನಿ ಆನಂದು ಮತ್ತೆ ಆಡಿತು ಕೋಗಿಲೆ ಅತ್ತಿ ಮದುವೆ ಆಯ್ತನ ಕೋಗಿಲೆ ಬೊಕ್ಕ ಪಲ್ಲೆ ಕದಾದ ಇದು ಒಂದೊಂದೇ ಉಳ್ಳಾರು ಬೊಕ್ಕ ಬಲ್ಲಕ್ಕ ಕಂಡನಿ ಮೇಲೆ ಹೋನ ಲೇಟ್ ಅತಿ ಹೌದಾನೆ ಲೇಟ್ ಕಂಡನಿ ಮೇಲೆ ಹೋನಾಗ ಅದು ಅವು ಬಾಲೆ ಲಕ್ಕನಾಗ ಲೇಟಿ ಬಾಲೆನಾ ಓ ಮತ್ತೆ ಆಡಿತು ಹೋಗಿಲ್ಲ ಮುತ್ತೆತ್ತಿ ಇದು ನಗ ಹೋಗಿಲ್ಲ ಅಯ್ಯಯ್ಯೋ ಬೊಕ್ಕ ದಾದಾದಿ ವಲ್ಲತ ಕಂಡನಿ ಎಲ್ಲ ಲಕ್ಕನಾಗ ಲೇಟ್ ಅತಿ ಹೌದೌದು ಬಾಲೆ ಲೇಟ್ ಪಲ್ಲಕ ಬಾಲೆ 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 ಎನ್ನತ್ತಿ ಓಕೆ ಇನ್ನು ಬರ್ತಿಲ್ದಾಗ ನೀ ಅವು ಎಲ್ಲ ಮಗಲ್ಲಯ್ಯೆ ಹೋಗಿನ ಬೈತೇ ನಾನು ಎಂಚೆಂಚಿನ ಮಾರ ಇನ್ನು ತಿಕ್ಕುನಿ ಯಾರೇ ತಿಕ್ಕುನಿಯ ಒಪ್ಪು ಕಡೆ ಚಿನ್ನಡ ಸತ್ಯ ಬರಲಿ ಆ ಡಿಪಿ ಫೋಟೋ ಸುದೀಪ್ ಲಕಣಿ ತೋಜುಂಡ ತೋಜುಂಡಿ ಸುದೀಪೆ ಸರಿ ತೂತಾರದ ತೂತೆ ಬೊಕ್ಕ ఒక దర్శనం లాగా తోచిపోయింది ಕೆಲವು ಜನ ಇಲ್ಲ ದರ್ಶನ ದೊರ ಬಾಂದಿಲಿ ದರ್ಶನ ಐತೆ ಹೆಂಗೆ ವರ್ಕು ನಾವು ಅನ್ನೋದಂದು ಊರ್ಗು ದೇವನವ್ರ ಪೂರ ಅವಸ್ಥೆ ತೆತ್ತು ಒಂದಿಲ್ಲ ದೀಪಿನ ಫೋಟೋ ತೆಗೆದು ನಿಕ್ಕಿರಲ್ಲ ಒಂದು ಎಗತ್ತಿ ಹಾ ಬರ್ಬೇಡ
విఠల విఠల ఆటరంగా విఠల గోయిదా గోయిదా హలో ఏది వాసి అకిలా సకిలా ఒక ఏది ಯಾಕೆ ಬಾಸ್ಕರಿ ಪ್ರಕಾರ ಬಾಸ್ಕರಿ ಅಲ್ಲೇ ಏತು ಸೆನ್ಸ್ ಮೂಡನ್ನ ಇದೆ ಮುಪ್ಪ ಸೆನ್ಸ್ ವಾಮೇಕು ಕುಡ್ಲ ಸೈಡ್ ಅಂಡ ಇದು ಒಲ್ಪಾವು ಪಂಪ ಇದೆ ಪಂಪಂಡ್ ಒಲ್ಪೈ ಪಂಪಂಡ್ ಇಜಾಪ ಪಂಪಂಡ್ ಸರ್ಕಲ್ ಪೆರವ ಕುಡ್ಲಾಡ ಕುಡ್ಲಾಡು ಒಲ್ಪಾರಮ್ಮ ತಿಗಲದ ಬರೀ ಈಟಾವ ಅತ್ತಿಯ ಎನ್ನ ತಿಗಲ ಅತ್ತೆ ಮಾರ್ರೆ ಎನ್ನ ತಿಗಲ ಪೋಡಿ ಕುಡ್ಲಾಡಿ ಹೃದಯ ಬಾಗೋಡು ಬಂಡಿ ನಾನು ಕೇಳು ಅನ್ಪಾರ ಓ ದೇವರ ಕಣ್ಣಿ ನೀರ್ದು ಬಾಯ ಈತು ಬರ್ತೀಯ ಹೆಂಚಿನೀಗ ಪಾತಿರ್ನಿ ದುಬರ ಬೇರ ಆಪಿನ ಬೋಪಿನ ಬೇರ ಪಕ್ಕಡೆ ನನಗೆ ಎಂದು ಬಂದದ್ದು ಯಾಪ ಬೇರೆ ಆಯ್ರೆ ನೋಡೈತಲ್ಲ ಅಕ್ಕಿಲ ಓ ಅಕ್ಕಿಲ ಓ ದೇವರೇ itu akilana sakilana pandadena bodidi susilana akilana wadana kebik burna oh devara yanan diwala akate apa mari wala tutel konye bodidi ullalu oh susila ode maragatti alan du sanga mor onji dina illa lijjal du wen mole opunani kandani ori ulle panpuna mole onji nenapechi oh susila కూడా అమర్ పడ్డ మల్లెపల్లి మలగు పడ్డ ఇల్లు అన్నది చుచిలా అందు
ಗೊತ್ತಲ್ಲ ಮಾತಾಡ ಬಡಿದಿಲ್ಲ ಏನ್ ಬನ್ನಿ ಬಡಿದ್ವಿ బాబు అంత బాబు ఎంత దిమూల నిన్ననే నేను ఒక్కపడి సరియాలి ఎన్ని బాబు ఎంత నిన్ను ఏ పాట వరాండ లక్ష్మీజిండా పునే ಈ ದಾನಿಂಚೆ ಬಚ್ಚಿದಿನ್ಯಾ ಬಚ್ಚಿದಿಂದ ಆದ ಬಾಬು ಏಂಬತ್ತುಂಡಲ್ಲ ನಿನ್ನ ನೆನಪು ಒಕ್ಕದಾದ ದಾನಿ ಮುಂದೆ ಯೋಜನೆ ತುಂಬದ ಹೇಟ ಸುಸಿಗೆ ಬಾಬುಗೆ ಹೆಚ್ಚಿನ ಇರಂಜೆ ಹೆಚ್ಚಿನ ಮಾತೇರ್ನಿ ಎಂಗಿನ ಮಾತೇರ್ನು ಏನ್ ಪಲ್ಲೊಂಡತೆ ಕಂಡನೆಗ ಬೊಡೆದಿನ ಡೌಟ್ ಬೊಡೆದಿಡ ಕಂಡನೆಗ ಡೌಟ್ ಪೆರಗಲ್ಲಿ ಅವು ಏಕತ್ತುಂಡಲ ನಮ್ಮ ಸಂಸಾರ ಉಂಡತೆ ಹಾಳಾದು ಪಾಪುಡು ಏ ಪಾಂಡಲ ಕಂಡನಿಲ್ಲ ಬೊಡೆದಿಲ್ಲ ಒಟ್ಟಿಗೆ ಒಂದೇ ದೋಣಿಡು ಬೋಡು ರಡ್ಡು ಕಾರಕ ದೋಣಿದು ಎರಗಲ್ಲಿ ಓಡಿಯಾ ಬೋಡು ಎಡ್ಡೆಪ್ಪು ಬೋಡು ಅಣ್ಣದು ಈತ ಕೈತಾಳು ಕೊಡ್ತೀನಿ ಅನ್ಪುಣಿಯ ಹೆಚ್ಚಿನ ಕೈತಲ್ಲಿ ಆ ಯಾವ್ದುಲ್ಲೆ ಯಾನ್ ಹುಮ್ಮುಲ್ಲ ಹೆಚ್ಚಿನ ಕೈತಾಳು ಹೀರೆ ನಡಪಾಡು ಏತ್ ನಡಪುಂದು ಸುಖ ಊರ ಉಂಟವೆ ಬಾಬು ಈ ಕುಲ್ಲವ ಬೆಚ್ಚ ಬೆಚ್ಚ ಮ್ಯಾಗಿ ಮಂತ ಕಾಣುತ್ತೆ ಓ ದೇವರೇ ಎನ್ನ ಸುಸಿಗೆ ಎನ್ನ ಮಿತ್ತಿ ಏತು ಮೋಕೆ ಮ್ಯಾಗಿಗೆ ಪಣನ್ ಪಾಯಲ್ ಅಲ್ಲಿ ದುಂಬು ಲಂಚನೆ ನ್ಯಾಪ ಇಲ್ಲಡೆ ಪಾಡು ಮ್ಯಾಗಿ ಮಂತು ಬರ್ಪೆ ಕುಲ್ಲು ಅಂಚ ಮಾತ ಮನ್ಪಲ್ಲು ದುಂಬುದ ಸುಸಿ ಒಂದು ಚೂರ್ಲ ಚೇಂಜ್ ಆತು ಜರ ಒಲ್ಲ ಮ್ಯಾಗಿ ಯಾನ್ ಈತು ಓಡ್ಸಾನು ಮದ್ಮೆ ಆಯ್ತು ಮೂಲೆನ ಮುಸುಟು ಒಂಜಿ ದಿನ ಒಂಜಿ ಇಂಚಿನಲ್ಲ ಒಂದು ಸ್ಪೆಷಲ್ ಮಂತ್ ಕೊರಕ್ ಇತ್ತ ವೈದ್ಯ ಮನ್ನ ಮ್ಯಾಗಿ ಕನಪ್ಪೆ ಮ್ಯಾಗಿ ಮೊಲ್ಲ ಸೊಂಟ ಕೈಕಾಲ ಪೂರ ಇತ್ತೆ ಸರಿ ಉಂಡು ಮೊಲೆ ಕರೆಂಟ್ ಉಂಡು ಮೊಲ್ಲ ಸೊಂಟ ಕೈಕಾಲ ಸರಿ ಉಂಡು ಮೊಲೆಗೆ ಗ್ರೈಂಡರ್ನ ಪೂರ ಉಂಡು ಮೊಲೆಗೆ ಕಂಡನಾಗ ಮಾತ್ರ ನಾಲ್ಕು ಜನ ಏನು ಬುಡ್ಡಿಯೇ ಹಾಕಿ ಅವು ಮಾತ್ರ ಬುಡ್ಲೆ ಭಾಸ್ಕರಣ್ಣ ಯಾ ಬರ್ತೀನಿ ವಿಷಯ ಪನೀರ್ನೇ ಮರತ್ತು ಬುಡ್ಡಿಯ ಭಾಸ್ಕರಣ್ಣ ನಾಳೆ ಬಾಬಾ ಇರು ಎಡ್ಡ పొదు ಮನ್ ಪರಿಗೆತೆ ಅಂಚ ಎಂಕೊಂಜಿ పొదు ನಾಡುವರ ಪಂಡಕ್ಕೆ ಏನೆರ ಬರ್ತೀನಿ ಭಾಸ್ಕರಣ್ಣ ನಾ ಮುಸುಂಟು ನಿನ್ನ ಮುಸುಂಟು ವಾ పొద్దు దుబ్బులు మారయ్యాను రాయొచ్చును కరిందా తారీఖు తుగా ಅಂಚ ಪನರ್ಚಿ ಭಾಸ್ಕರಣ್ಣ ಇರು ಎಂಕ್ పొదు ನಾಡು ಚಟ್ಟಮಂತು ಕೊರಿಯರ್ నుంಡತೆ ಇರಿಗೆ ಒಂಜಿ ಲಕ್ಷ ರೂಪಾಯಿ ಕೊತ್ಪೆ ಭಾಸ್ಕರಣ್ಣ ಒಂದು ಲಕ್ಷನ ಒಂಜಿ ಲಕ್ಷಕ್ಕೆ ಯಪ್ಪೋ ಒಂಜಿ ಲಕ್ಷ ತಿಕ್ಕಂಡುಂಡತ್ತೆಯೇ ಎಂಕೊಂಜಿ ಕೆಕ್ಕಿಲು ಗಂಜಿ ಕೊತ್ತಂಬರಿ ಸೆರ ಸುಂಟ ಗಂಜಿ ಪಟ್ಟಿ నేను పూరదీగ ఇర్నెదురుంటుండ ఏక షోకు తోడినది ఇయర్ వల్ల ఏకర సురాండి ఓల పోత పాతేర్దిచి గుర్తించి ఓని పట సమేత ఆగదోచి పాడి వాళ్ళ సురాండి అన పోద ఆడాలు అలగాస జ్యువెలర్స్ ఓది బంగారం ఆడు ఆడాలు సుమంత అత్తి ఆ ఎడ్ಡೆ నరమాని బాబు ఆ ಒಂಜಿ ಪೊಣ್ಣುಲ್ಲ ಮರ್ಲಾವಡು ಒಂಜಿ ಇಂಚಿನ ಇಜ್ಜಾಯದು ಗೊತ್ತಂಡತೆ ಆ ಬಾರಿ ಸೀದ ಪಂಡ ಸೀದ ಪೊಣ್ಣುಲಿನಾಯ ಕಣ್ಣುದೆತ್ತು ತೂತುನಾಯತ್ ಆ ಒಂಜಿ ಪೊದು ಆ ವಿಷಯ ಪೂರ ಇಂಕು ಗೊತ್ತುಂಡು ಈ ಒಂಜಿ ಪೊದು ಪಾತಿರ್ಲ ಎಡ್ಡೆ ಅಂತ ನಾಯು ಈಗ ಮಾತ ಉಂಡತ ಕೆಲವು ಪೊಣ್ಣುಲು ಪುರ నీకు గుర్తుందా బాబు మీరు ఎడ్డి పొదుమనిపోయారు ఎడ్డ పొదుమనిపోయారు గుర్తుందా మేమంతిన పొద్దు తక్కువ పూర మిత్తి బాపుని ఎడ్డ పొద్దు ఈ ನಮ್ಮ ಅಮಿತಾಭ ಬಚ್ಚನ್ ಇದ್ದೇನಾ ನನ್ನ ಮಗ ಕೇರ್ ಕೊದು ಮಾಡ್ತೀನಿ ಏರಿಯಾ ಮೇರೆತ್ತ ಅಂತ ಪಕ್ಕ
ಎಂಟಂತಿನ ಮನ್ಪೇರು ಪಾತಿರ್ಲಿ ಮಾರಾಯ ಒಂಜಿ ನಾಲ್ ಪಟ್ಟಗನದೆ ಅವ್ನು ಇಕ್ಕತ್ತು ಬೇಕಾಗಿ 4 ಜನ ತೂಕ ಸ್ಪೇರ್ ಕಡದು ನೇನು ಪುಂಡ ತೂಕ ಪಾತಿರ್ಗ ಅಲ್ಲ ಆ ಪುಂಡ ಕಣ ತೂದು ಬಂಕ ತೂದು ಪಟ್ಟಗನ ಬೆ ಪಕ್ಕ ನಿಕ್ಕು ಬೊಡೆ ದಿನ ಗೊತ್ತದ ತನಿಕ್ಕು ಕಾಸು ಪಂಡ ಅವಸ್ಥೆ ತುಯ್ಯನ ಐತೆ ಅಂದಿ ಅಲ್ಲ ಪರ್ಕಟ ಹಾಕುಜಿ ಮಾರಾಯ ಅಂದಂದು ಕಾಸು ಈರ್ದಾಲ ಕಾಸು ಡಾತಿ ಆಸೆ ಇಜ್ಜಿರೆಗು ಅವಳು ಮೂಲು ಜಾಗದ ಬೇರೆ ಕಣ್ಣ ಕಟ್ಟಿಗೆ ಮದಿಮೆ ಅಪ್ಪನಿಯ ನೀನು ಉಡುಪುಜಿಯ ಮಾರಾಯ ನಿನ್ನ ನೆನೆಪುಡಿ ಒಪ್ಪುನತ ನಿನ್ನ ನಡುಕು ನಾನು ಹುಟ್ಟಿ ಬಂತಾಳು ಏನಾದ್ರು ಮರತು ಹುಡುಕು ಜನ ಇಚ್ಚಿಯ ನೀನು ಮರ ಪೂಜೆ ಸುಶೀಲ ಅಂತಷ್ಟು ಬಾಬು ಏನ ನೀ ಮರ ಪೊಚ್ಚಿ ಮಾರಯ್ಯ ಇಚ್ಚಿ ಸುಶೀಲ ನೀನು ಮರ ಪೂಜೆ ನಿನ್ನ ನೆನೆಪು ಬರ್ತಿದ್ಯಾ ನಾನು ಎಂಟೊಂಜಿ 4 ಪಟ್ಟಂಡು ತೂಲ ಕಾಪುಂಡ ಸತ್ವಂತ ಪಾತಿರ್ಗ ಎಬ್ಬೆ ಎಂಚಿನ ಪಾಠ ಕೊರೊಂದುಲ್ಲರಿ ಈ ಪೊಣ್ಣ ದಾಲ ಸೋಕಿಜ್ಜಲಿ ಕೊಟ್ಟ ಕೊರ್ಪೇರ ಮೇಲೆ ಇಂದೇನ್ ಕಾವಂದು ಬೆನ ಸ್ವಲ್ಪ ಬಾರಿ ಸೋಕು ಬೇಗ ಬಾರಿ ಸೋಕುದ ಪೊಣ್ಣು ಚಿಂತಲ್ಲ ಇರ್ಲಿ ಓದ್ಬೋದು ಪಾತಿರ ಪೊಣ್ಣ ಭಗವಾನನ್ನದ ಒಡಿಯ ಭಾಸ್ಕರಣ್ಣ ಇಂದು ಪೊಣ್ಣು ಆವಿ ಆಂಡಲ್ಲ ಎಂಕ ಪಂತನ ಪೊಣ್ಣತ್ತು ಎನ್ನ ಪರ್ಸನಾಲಿಟಿಗೆ ಒಂದು ಆವಂದು ಎಂಚಿನ ಪಟ ಕೊರೊಂದಿಲ್ಲ ರೀ ಬ್ರೇಕ್ ಇತ್ತನ ಬೆಲ್ಲಿತ್ತಿನ ಬ್ರೇಕ್ ಇಜ್ಜಿ ಇಂದು ಲಾಭ ಮಾತಾಡ್ತೀನಿ ಅಂತೂ ಬಾರಿ ಬಂಗೊಂಡಪ್ಪ ಮುಸುತ್ತೆ ಒದ್ದಾತಡು ಕಣ್ಣದೊಜ್ಜ ಒದ್ದಾತ ನಿಕ್ಕಲು ಒದ್ದಾತ ಸರಿ ಉಂಟೋಜನ ಹೆಂಗ ಮಾಡ್ತಾನ ಇರಲ್ಲ ಇರಲ್ಲ ಉಂಡಾಚೆ ತೂಕ ಅಲ್ಲ ಯಾಕರಿಗೆ ಮಣ್ಣು ಬಂದು ಅದೇ ಪಿರ ಗಂಟೆ ಪಟ ಉಂಟಾತ ತೂದು ಬಾಬು ತುಲ ಅಯ್ಯೋ ದೇವರನ್ನ ಭಾಸ್ಕರಣ್ಣ ಯಾನದನೆ ಇರ್ನ ಕುಸಲ ನಾದಲ್ವಾ ಇನ್ನ ಬೊಡಿದಿ ಪನ್ಲಕನೆ ಅಂತ ಬಚ್ಚನ್ ಪೊದು ಮಂತ ನೀರೇ ഞാൻ മുട്ടതന്നെ ಅಂತ ಬಚ್ಚನ್ ಮಗಕ್ಕೆ ಪೊದು ಮಂತದಿ ನೀರೇ ನಾನೆಂದು ಬಾರಿ ಶೋಕುಲ್ಲಲಿ ದೇವರೇ ಓಳಿತ್ತಲಿ ಮೋಳು ಏರಾ ತುಪ್ಪಿಯೇ ಭಾಸ್ಕರಣ್ಣ ನೀವು ನಮ್ಮನೆ ಪೊನ್ನ ಪಟ್ಟದೊಂದು ಬೇಸಿ ಆಟು ನೀವು ನಮ್ಮನೆ ಬೇಸಿ ಆಟು ನೀ ನಮ್ಮನೆ ಇದು ಪಟ್ಟದು ಹೋಗಿ ಬಾರಿ ತೂದು ಮಲ್ಗಟ್ಟಿ ಬಾರಿ ಶೋಕುಲ್ಲಲಿ ದೇವರು ಎಂಕೆ ಸೃಷ್ಟಿ ಮಂತದೇರ ದಾಣ್ಣ ಓ ದೇವರನ್ನೇ Oh, you're awake. ಹೆಚ್ಚಿನ ಅವಸ್ಥೆ ಎಂದು ದಾದಾಂಡಿಯೇ ಭಾಸ್ಕರಣ್ಣ ಈತ ಈ ಬಣ್ಣ ಬರೋದು ಈತ ಇದು ಒಟ್ಟು ಬೆಚ್ಚಾಚಿನ ಅಂತ ಮಾರ ನಿನ್ನ ಮಲ್ಲದ ಬಣ್ಣಡು ಅಲ್ಲಿ ಏರಾ ತುಪ್ಪಿಯೇ ಭಾಸ್ಕರಣ್ಣ ಏನಾದಿಪ್ಪ ಇದು ಮದುವೆ ಅವ್ರು ತುಂಬುದ ಬಟ್ಟ ಅಂದು ತುಂಬುದ ಬಟ್ಟ ಅಂದೆ ಹಾ ಜವಾನೇಟಿಗೆದ ಬಾರಿ ಶೋಕುಲ್ಲಲಿ ಅಲ್ಲೆನೊಂಜಿ ಪೊಣ್ಣ ಬಾರಿ ಗೊದು ಪಾಸ್ಟೆಡ್ ಕೊರ್ಲೆ ಭಾಸ್ಕರಣ್ಣ ಇರೆ ಒಂಜತ್ತು 2 ಲಕ್ಷ ಕೊರ್ಪೇ ಭಾಸ್ಕರಣ್ಣ ಹೆಚ್ಚಿನ ಬಾಬು ಇದಾದ ಬಾತೇನು 2 ಲಕ್ಷಕ್ಕೆ ಪಾತಿರ್ಲಿಕ್ಕೆ ಪುಸ್ತಕ ಕುನ್ನಾರ ಸುಮ್ಮಂತಲತ್ತ ಬಂಕರ್ ದಿವೋಲತಿ ಈ ದೀಪ ಅಂದೇವಕ್ಕ ಅಂತ ಬಾಬು ಇದೇ ಈತ ಬರ್ತಿ ಈ ಬಣ್ಣ ಪಡೋದು ಈತೆ ಬಲ್ಗಟ್ನೆ ಅಂದಿ ಬಾರಿ ಶೋಕುಲ್ಲಲು ಪೊಣ್ಣನ ಪಾತೆರ್ಲೇ ಒಂಜಿ ಈ ಬಣ್ಣಕ್ಕೆ ಮದುವೆ ಅದು ಹಾಲಿಲ್ಲ ಮಾರೆ ಆಲಿ ಏತು ಪೊರ್ಲುಲ್ಲ ಗೊತ್ತುಂಡೆ ಅಲ್ಲ ತೂಟ ಮಾರಾಯ ಆವಿಯೇ ಹಾ ಆವು ಈ ಬಣ್ಣ ಈ ನಮ್ಮನೆ ಈ ಮರ ಕಟ್ಟೋದ
ಪನ್ನ ಏನಾದ್ರು 20 ಕನ್ನಡ ಏನು ಪಲ್ಲೆ ಕನ್ನಡೇನಾ ಪಲ್ಲೆ ಓಲಿನ ಬಡಿದೆ ಅಂತ ಮಾರಾಯ ಜೋರಾಯಿನ ತಾಳಿಡಿ ಈ ಒಂಜಿ ಪ್ರತಿಭೆನಿ ಪ್ರೋತ್ಸಾಹ ಮಾಡ್ಕೊಂಡು ಕೇಳಿದರು ಪ್ರತಿಭಾ ಪುರಸ್ಕಾರ ಪಡೆದಂಚಿನ ಸತೀಶ್ ಭಂಡಾರವಣೆ ಮೇರೆಗಳ ಸೊಲ್ಮೆಲು ಅಂಚೇರಿ ಊರಿನಂಚಿನ ಮಾತೃ ಮಂಡಲದ ಅಧ್ಯಕ್ಷರುಗಳ ಈ ಸಂದರ್ಭಗಳು ಉಡಲ್ದಿಂಜಿ ಸೋಲ್ಮೇಲು